ಬ್ರಾಹ್ಮಣಕ್ಲ ಶೈಲಿಡ್ ಎಂಚ ಸಾಂಬಾರ್ ಮನ್ಪುನಿನ್ ತೂಪವೆ. ಕೊಕೊನಟ್ ಆಯಿಲ್ ಚೂರು ಪಾಡು ಒರ್ಮ ಮುಂಚೆ ತಂದೆ ಖಾರಗೆ ಎತ್ಕೊಡಾದು ಮುಂಚೆ ತಂದು ಫ್ರೈ ಮನ್ಪೊಡು ಮೆತ್ತೆ ಒಂದು ಚಮಚದಾಗಿ 2 ಚಮಚ ಆಯ್ತು ಕೊತ್ತಂಬರಿ ಬೀಜ, ಅರ್ಧ ಚಮಚ ಜೀರಿಗೆ, ಅರ್ಧ ಚಮಚ ಉದ್ದು, ಕಡಲೆ ಸಲಾಯ್ ಚೂರು ಫ್ರೈ ಮನ್ಪೊಡು. ಬೇರೆ ಸೊಪ್ಪು ಚೂರು ಫ್ರೈ ಮನ್ಪೊಡು. ಚೌಳಿ ಆಗ ಕಡೆಯೋಡು ಮಿಕ್ಸ್ ಜಾರ್ ಪಾಡಿಯ ಪೊಡಿ ಪೊಡಿ ಕಡೆಯೋಡು. 2 ಟೊಮೆಟೊ ತಂದೆ 4 ಕಾಯಿ ಮುಂಚಿ ಒಂಜಿ ನೀರುಳ್ಳಿ ಪಾಡೋಡು, ಚೂರು ಮಂಜಲ್, ಚೂರು ತಾರದೆಣ್ಣೆ, ಪುಳಿತ ನೀರು ಪಾಡೋಡು, ಬೆಲ್ಲ ಪಾಡೋಡು, ಅರ್ಧ ಚಮಚ ಉಪ್ಪು, ನೀರು ಪಾಡೋಡು, ಮಿಕ್ಸ್ ಮನ್ಪೊಡು. ಬೇಯರದಿ ಒಂದುಲ್ಲೆ ಪೊಡಿ ಪೊಡಿ ಕಡೆ ತಾಂಡು ಕಡೆದಿತ್ತಿನ ಪೊಡಿ ಪಾಡೋಡು. ಪೊಡಿ ಪಾಡ್ದಾಂಡು ಕೊದ್ದೆ ಬರೋದು ಸಾರು ಕೊದ್ದೆ ಬಣ್ಣ ಬೇವರೆ ಪಾಂಡ ಶೋಕ್ ಹಾಕೊಂಡು ಚೂರು ಉಪ್ಪು, ಒಗ್ಗರ್ನೆಗೆ ಚೂರು ಕೊಕೊನಟ್ ಆಯಿಲ್, ಸಾಸಿವೆ, ಮುಂಚಿರಟ್ಟು, ಜೀರಿಗೆ, ಬೇವರೆ ಸೊಪ್ಪು, ಒಗ್ಗರಣೆ ಪಾಡೋದಿಲ್ಲ. ಸಾಂಬಾರ್ ರೆಡಿ ಆ್ಯಂಡ್ ಪ್ರಮಿಶ್ ಶೆಟ್ ಚಾನಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲ ಆ್ಯಂಡ್ ಲೈಕ್ ಮನ್ಪುಲ ಆ್ಯಂಡ್ ಶೇರ್ಲ ಮನ್ಪುಲ.